ಪಪ್ಪ ಪಿದೈ ನಟ್ಟುನಾರು ಬೈದೇರು ಒಂಜಿ 100 ರೂಪಾಯಿ ಇತ್ತು ನಾ ಕೊರ್ಲಿ. 100 ರೂಪಾಯ 10 ರೂಪಾಯಿ ಯಾವಜಾ ದಾದ ಪಪ್ಪ ಅಕ್ಲೆ ಒಂಜಿ 100 ರೂಪಾಯಿ ಕೊರ್ನ ನಮಕ್ ದಾಲ ಕಮ್ಮಿ ಆಪುಜಿ. ದಾನೆ ಪೋನಾಗ 11 ಪೋಯರ್ ಉಂಡ ಇಜ್ಜತ್ತ ಕೊರ್ಲಿ ಅಕ್ಲಿ. ಮುಲ್ಪ ಇಲ್ಲಡಿ ಏರ್ಲಿ ಇಜ್ಜರಾವ ಈರ್ ಬರಿತಿಲ್ಲ ಪೋಲಿ ನಿಂಬೆ ದಯವತ್ತೆ ಸೂಟ್ಲಿ ಮಾತ ಪನ್ಪೆನ ಅಂದು ಮಾತ ಬಂಡೆ ಅರ್ಥಾಂಡ ಮಿನಿ ದಾದಗಾಯನ ಇಜ್ಜಿ ಅರ್ಥಾತ್ ಇಜ್ಜಿ ಅಯ್ಯ ಪನ್ನಿ ನಿನ್ನ ಪೊಪ್ಪದಾನೆ ನಟ್ಟುನಾಯನ 100 ರೂಪಾಯಿ ಕೊಡ್ತೆ 500 ಕೊರ್ರೆ ಸನ್ನಿ ಅಂತ 500 ನಟ್ಟು ನಾಯಕ 500 ಬೋಡ ಅಗ್ಗನಿಕ್ ಅಣ್ಣ ತಿನ್ನಂದೆ ಮೂಜಿ ದಿನ ಅಂಡ್ ಒಂಜಿ 100 ರೂಪಾಯಿ ಇತ್ತಂಡ ಕೊರ್ಲಿ. ಒಂಜಿ 500 ರೂಪಾಯಿ ಇತ್ತನದ ಎನ್ಕೊರು ಇಂದೆ ಎಂಕ್ಲೆ ಇದಾಗ 500 ಕೊರ್ತ ಅವು ಎಂಕ್ಲ ನಿಯತ್ ನೆಟ್ಟೀರು ಇರಗೆ ಬಂಜಿಗಾಪನ ಅದು ತಿನ್ಲೆ ಉರಿನ ಕಾಸಿನ ಎಂಕ್ಲೆಗೆ ಅಂತ ಕೊರ್ಲಿ ಅವು ಈರ್ನ ನಿಯತ್ ಕೊರ್ಪಾರತ ಕೊರ್ಪೆನ ನಿಗಾಂಡ್ ಕೊರ್ಪೆ ಎಣ್ಣ ಮಿತ್ತಾಜೆ ಅನ್ ಕೊರ್ಪೆ ಬರ್ಪೆನ ಸೇ ಬಂಜಿ ಆಲ್ರೆಡಿ ದಿಂಜಿದುಂಡು ಒಂದೇಟು 200 ರೂಪಾಯಿ ಯಾನ್ ದಿಯೊಂದು 300 ರೂಪಾಯಿ ಹಾಕ್ಲೆ ಕೊರ್ಕ ಎಣ್ಣ ನೀಯತ್ತು ತೋಜಾವೆ ಎಣ್ಣಡ ನೀಯತ್ತೊಂದು ಬತ್ತುಂಡೆ ಎಣ್ಣ ಆಯ್ದು ಕಡೆ 100 200 300 ಅಣ್ಣ 200 ರೂಪಾಯಿದೆ ಯಾನ್ ಒಣಸ್ ಮಲ್ತೆ ಬಂಜಿ ದಿಂಜಿನ್ ಬಾಕಿದ 300 ದೇವೇರ್ ನಿಕ್ಕಲಿಗೆ ಎಡ್ಡೆ ಮಲ್ಪಾಡು ಅವ್ವ ದೇವೇರ್ ನಂಜಿ ಲೀಲೆ ತುಲ ನಾನೇ ಎಂಕ್ಲಿತ್ತ ಇರಗೆ ಒಂಜಿ 500 ರೂಪಾಯಿ ಕೊರ್ಜನ ಅಂದ್ರೆ ಅವು ಕಲ್ಲ ನೋಟಿ ಕಲ್ಲ ನೋಟ ಎಂಕದುಲೆ ಏಲನ್ಮ ಅಂಗಡಿ ಕೊನದು ಕೊರಿಯ ಏನದೆ ತೊನ್ನ ಇಜ್ಜಿ ಅಕ್ಲೆ ಮರ್ಲುಂಡ ತೆತ್ತೊಂಡ್ರೆ ಇತ್ತೆ ತುಲೆ ಈರ್ನಲ್ಲ ಬಂಜಿ ಇಂಜಿನ್ ತೆಂಕ್ಲೆಲ್ಲ ಮುನ್ನು ತಿಕ್ಕನೆ ದೇವರು ಇಲ್ಲೇ ದಾನಿ ಇಜ್ಜಂದೆ ಆಯ್ತು ಶೇರಿಂಗ್ ಕಂಡ್ರೆ ಕುಟ್ಟಿಲೆ ಪರ್ಕಟ್ಟು ನೋಟುನ್ ಪತ್ತೊಂದು ನೀಯತ್ತು ಈಗೆಲ್ಲ ನೀಯತ್ತು ತೇಡಿಲ ಹಾಕ್ಯಾರೆ. ಏ ಈ ಹಾಕ್ಲಿಲ್ಲ ಎತ್ತೊಂದು ಹಾಸ್ಪಿಟಲ್ಗೆ ಪೋ ಯಾನ್ ಬಗ್ಗೆ ಗಾಡಿ ಬತ್ತೊಂದು ಬರ್ಪೆ ಸರಿ ಇಪ್ಪೋ ಏ ಸಚಿನ್ ದಾದನ ಅಜ್ಜರಿಗೆ ಆಕ್ಸಿಡೆಂಟ್ ಆಂಡಿಗೆ ಅಂದ್ಯ ಇತ್ತ ಹಾಸ್ಪಿಟಲ್ ಎತ್ತೊಂದು ಪೇರು ಫುಲ್ ಸೀರಿಯಸ್ ಯಾ ಅಂದ ಪಾಪ ಮಾರ ಶೇ ಕೋಡೆ ಮೊಬೈಲ್ ಶಾಪ್ ತಿಕ್ಕೇರಿ ಅಂಕ್ ಅಂದ ಒಂಜಿ ಮೊಬೈಲ್ ತೆತ್ತಾರತ್ತ ಕೋಡೆ ಅಂದ್ಯ ಪಸತ್ ಅವು ಆಕ್ಸಿಡೆಂಟ್ ಪೊಡಿ ಪೊಡಿ ಅದು ಬತ್ತು ಅಂದ್ ವಿಷಯ ತಿಕ್ಕಂಡಿ ಅಂಕ್ ಯಾನ್ ಐಕ್ಕೆ ಬತ್ತನಿ ಆಯ್ತಾ ಚಾರ್ಜರ್ ಒಂಜಿ ಅಂಕ್ ಕೊರ್ಪನ ಅವು ಸೀಪಿನ್ನತ ಸೀಪಿನ್ ಮೂಲ ಅಜ್ಜರ್ ಸೀರಿಯಸ್ ನಿಕ್ ಸೀಪಿನ್ ಪೋ ನರಕ್ ಮೂಲ್ತು ಅತ್ತ ಅಜ್ಜರ್ ತೀರ್ಂಡ ಹೆಂಗ್ ಕೊರ್ಪತ ತೀರ್ನ ವಾ ಜನ ಮರೆಂಬೆ ಕಾಂಡ್ರೆ ಗುಟ್ಟಿ ಡಾಕ್ಟ್ರೆ ಇರತ್ತು ಡಾಕ್ಟ್ರೆ ಎನ್ನ ಅಣ್ಣ ಎಂಜಿ ಕೊಟ್ಟು ಬೇಲೆ ಹಿಡಿದು ಬತ್ತ ಎತ್ತನೆ ನಲ್ಲ ಲಕ್ಕೊಂದಿಜಿ ಡಾಕ್ಟ್ರೆ ತೂಕ ಓ ಸಾರಿ ಈ ಒಂದು 10 ಮಿನಿಟ್ ದುಂಬುಲು ಎತ್ತ ಬೈತೈತಿ ನೆಂಚಂದ ಒರಿಪಾದು ಪೋತು ಅತಿರಿ ಕಲ್ತೆ ಡಾಕ್ಟರ್ ಆತನ ಅತ ಕಾಸು ಕೊಡ್ದ ಏನ್ ಕಲ್ತದ ದಾನಿ ಬೇ ನಾ ಮೆಗ್ಗಿ ಮಾರೆ ಆಯ್ ಬೇಲೆ ಹಿಡಿದು ಬತ್ತ ಜೈದಿನಿ ಬೇ ಸಾಮಲ್ಲಿ ಪೇಷಂಟ್ ಆಗತ್ತು ಪೇಷಂಟ್ ಇಲ್ಲ ಇಲ್ಲಿ ಸಾರಿ ಅರ್ಜೆಂಟ್ ಮಿಸ್ ಆಯ್ನಿ ವಾ ಕುರ್ತೆರು ಡಾಕ್ಟರ್ ಮಾರೆಂಬಿ ಸಚಿನ್ ಯಾಚಿ ಏಪ ಇದು ಬೈದು ಬತ್ತೀನಿ ಯಾನ್ ಕೋಡೆ ಬತ್ತೀನಿ ಅಂದ ನೇರ್ನ ಬಾಲೆ ಅವೇನ ಅಕ್ಕನ ಮೇಲೆ ಅಂದ ಕ್ಯೂಟ್ ಉಂಡಿ ಓಯ್ ಶಾಬಾಸ್ ಅಂಚಿನ ಜನಕಲ್ಲು ಮಾತದ ಆಯ್ಗೆ ಉಳಾಯಿ ಸೇರವನಿ ಓಯ್ ಆಯನ ದುಂಬುರ್ದೆ ಫ್ರೆಂಡಿಯಾ ಆಯ್ ಲೋಕಲ್ಯಾ ಅಂಚಿನ ಮಾತ ಇಲ್ಲ ಲೆಪ್ಪೆರೆ ಬಲ್ಲಿ ಈ ಮಾತ ದುಬೈ ಡುಪ್ಪುನೆ ನಿಕ್ ಮಾತ ಇಂಚಿನ ಲೋಕಲ್ ಸವಾಸ ಬೋಡ ಆಯ್ ಅಂಚ ಮಾತದ ಅಲ್ಲ ಇಜ್ಜಿಯಾ ಆಯ್ ದುಂಬುರ್ದೆ ಎಂಡ ಕ್ಲೋಸ್ ಸಚಿನ್ ಬಾಲೆ ಕ್ಯೂಟ್ ಉಂಡಿ ಅಂದ ಏನ್ ಬರ್ಪೆ ಅಂಚಂಡ ಇದನ್ನ ತಿಕ್ಕ ಬರ್ಪೆ ಏ ಸಚಿನ್ ಬಾಲೆ ಚೈನಿಜ್ಜ ಯಾನ್ ಪಂತಿ ಜನ ಅಯ್ಯನೇ ಕಂಡು ತುಪ್ಪೆ ರಾಜಿ ದಾದಾ ಯಾಚೆ ಕೊರಿಯಾ ದಾದಾ
ನಿಯತ್ತು ಕೊರು ಅವು ಮತ್ತೆ ಬುರ್ಚಿ ಎಡ್ಡೆ ಹಾಪುಜಿ ಕೊರು ದಾದಾ ಸಚಿನ್ ದಾದಾ ಬಾಲದ ಚೈನ್ ಎತ್ತದ ಇಜ್ಜೆ ಯಾಂದ್ ಎತ್ತಿಜ್ಜ ದೇವ್ರನ್ನ ಯಾಂದ್ ಎತ್ತಿಜ್ಜೆ ಚೈನ್ ಸಚಿನ್ ಚೈನ್ ಮೂಲ ಉಂಡು ಯಾನ್ ಪಂತಿ ಜನ ಯಾಂದ್ ಎತ್ತಿಜ್ಜಿಂದು ಯಾಚೆ ಸಾರಿ ದಾದಾ ಬಾಲದ ಬೊಂಬೆ ಸಾರಿಯ ಒಂದು ಬಾಲ್ಯದ ಒಂದಲ್ಲ ಬಾಲ್ಯದನೆ ಬೇವಾ ಜನ ಮಾರೆ ಬಾಲೆ ಅರ್ಧ ಜುಂಬಿನ ಲಾಲಿಪಾಪಲ್ನ ಬರ್ತುಜಿ ಯಾಚೆ ಸಚಿನ್ ಓಲಿತ್ತ ಮಾರೆ ತೂ ಒಂದು ದಿನಾಂಡು ನಿಂದ ಕಾಸ ಆತಂಡ್ಯಾ ನಿಕ್ಕಿಪುರನ ನೆನಪಿಜ್ಜಿ ಅಂಚದಾಲ ಇಜ್ಜ ಅಂದ ಒಂದು ದಾದ ನಿಕ್ಕಿ ನೆನಪಿಜ್ಜನಲ್ಲ ಎಂಕ್ ನೀನ ನೆನಪುಂಡ್ಯಾ ಇಂದ ನಿಕ್ಕ ನಂಜಿ ಗಿಫ್ಟ್ ಕಣೈತೆ ಇಂದ ಎಂಕ ಥ್ಯಾಂಕ್ಸ್ ಯಾ ಇತ್ತು ಓಪನ್ ಪೋಚಿ ಬೊಕ ನಿಕ್ ಲೈಫ್ ಏಪಾನ್ಲ ಒಂಜಿ ದಿನ ಕಷ್ಟದ ದಿನ ಬಣ್ಣಗತ್ತು ಬರ್ಪುಂಡು ಅಪ್ಪಗ ಈ ನಿನ್ನ ಫ್ರೆಂಡ್ ನೆನ್ನಿದ್ದು ಇಂದೇನು ಓಪನ್ ಮಲ್ಪು ಇಂದು ನಿನ್ನ ಲೈಫ್ ಲಾಂಗ್ ನಿನ್ನ ಕೈ ಬತ್ತು ಅಂದ ಮರಪೊಚ್ಚಿ ಇಜ್ಜಿ ಥ್ಯಾಂಕ್ಸ್ ಯಾ ಎನ್ಮ ತಿಂಗಳರ್ದು ಬೊಕ್ಕ ಇಜ್ಜೆ ಒಂಜಿ ತಿಂಗಳ ಎಂಕ್ ಟೈಮ್ ಕೊರು ಯಾನ್ ಕಾಸು ಕೊರ್ಪೆ ನಿನ್ನ ಕಾಸು ಕೊರ್ಪೆ ಒಂಜ ಕಾಸು ಕೋರು ಇಜಿನ ಗಾಡಿ ಕೋರು ಕಾಸು ಇಜ್ಜಿ ಯಾನ್ ಕಾಸು ಹೊಲ್ತದ ಕೊರ್ಪೆ ನಿತ್ತೆ ಕಾಸು ಇಜಿನ ಲಕ್ ಈ ಕಾಸು ಕೊರ್ದು ಗಾಡಿ ಬದವು ಅತ್ತೆ ಯಾನ್ ಒಂಜಿ ವರ್ಷದ ಬೊಕ್ಕ ಈ ತುಂಡಿತ್ತೆ ಮೂಜಿ ದಿನ ಟೈಮ್ ಕೊರ್ಪೆ ನಿಕ್ಕಿ ಐತೋಲೆ ಕ್ಲಿಯರ್ ಮಂತಿಜಿಂದ ನಿನ್ನ ಇಲ್ಲನ್ ಸೀಸನ್ ಪೇ ಗೊತ್ತಾನತ ಬರ್ಪೆ ಇತ್ತಿನ ಮಾತ ಪೋಂಡು ಕಾಸುಲ ಇಲ್ಲುಲ ನನಯ ದಾದ ಮಲ್ಪುನು ಅಪ್ಪಗ ಈ ನಿನ್ನ ಫ್ರೆಂಡ್ ನೆನ್ನಿದ್ದು ಇಂದೇನು ಓಪನ್ ಮಾಡ್ಕು ಇಂದು ನಿನ್ನ ಲೈಫ್ ಲಾಂಗ್ ನಿನ್ನ ಕೈ ಬತ್ತು ಬಾಕ್ಸ್ ಓಪನ್ ಮಲ್ಪುನ ಟೈಮ್ ಆಂಡ್ ಯವ್ವ ಕಷ್ಟದ ಟೈಮ್ಗೂ ಬರ್ಪುನಿ ಫ್ರೆಂಡ್ ಮಾತ್ರ ಮಾರೆ ಮುಂದಿಯನ್ನ ಕೈ ಪತ್ತೋಡು ಇಂದು ನಿನ್ನ ಲೈಫ್ ಲಾಂಗ್ ನಿನ್ನ ಕೈ ಬತ್ತು ಕಂಡ್ರೆ ಕುಟ್ಟಿ ಮೂಜಿ ಕಾಸ್ತಾಯೆ ಅಯನೇ ಎನ್ನ ಲೈಫ್ಗೂ ಲಿಂಬೆ ದೀತಿನ ಅಂದ್ರೆ ಒಂದೇ ತಟ್ಟೆಲಿ ಅನ್ನ ತಿಂದು ಮೂರ್ತ ಇರ್ತಾರೋ ಅಣ್ಣ ದಾದ ಹೊಡಿತು ಒಂದು ಗಾಡಿ ಸೇಲ್ಗೂ ಫೇಸ್ಬುಕ್ ಪಾರ್ದಿತ್ತಾರದ ಅಂದು ಏತಾರ ನನ್ನ ಅವು 22,000 22,000 ಹಾಂ ಒಂದು 4,000 ಉಂಟು 4,000 22,000 ಗಾಡಿನಿ 4,000 ಕೊರಡೈತೆ ಅಂಚತ್ತನ್ನ ಎಂಡ ಇಪ್ಪುನ್ನೇ 4,000 ಇಲ್ಲಡ್ಲ ಬಾರಿ ಬಂಗಣ್ಣ ದಾಲ ಇಜ್ಜಿ ಬೇಲೆ ಇಜ್ಜಂದನೇ ಸುಮಾರು ದಿನ ನಾನು ಇಜ್ಜಿ ಆತ್ ಕಮ್ಮಿಗೆ ಹೆಂಗೆ ಕೊರ್ರೆ ಆಪುಜ ಅವು ಹೆಂಗೆ ಲಾಸ್ ಆಪುನು ಅಂಚ ಪನಚಣ್ಣ ಎಂಕೆ ಅಮ್ಮ ಮಾತ್ರ ನನ್ನ ಈ ಗಾಡಿ ತಂದು ದಾದಾನೊಂಜಿ ಬೇಲೆ ಮಾಡ್ತದೆ ಅಮ್ಮನ ಸಾಂಗ್ ಕೊಡುದಿಲ್ಲ ಅಣ್ಣ ಪ್ಲೀಸ್ ಅಣ್ಣ ಕೊರ್ಲಣ್ಣ ಥ್ಯಾಂಕ್ಸ್ ಅಣ್ಣ ಯಾಚೆ ಹಾಂ ದಾನ ನಡ್ಸಿತ್ತು ಅತ್ಯ ಗಾಡಿ ಸೇಲಿಗೆ ಏತಿಯ ರೇಟ್ ಅವು ರೇಟ್ 22,000 ಅವು ಸೇಲ್ ಆದ ಅಂಡಿ ಹಂಗೆ ಕೊರಿಯೆ ಅಂದ ಏತೆ ಕುರ್ನೆ ಅವು ಆರೊಂಜಿ ಪಾಪ ಜನ ಪಾಪ ದಾದನ ಹಿಂದೆ ಗಾಡಿ ಬೇಲೆ ಮಲ್ತು ದಾದ ಬಿತ್ತು ಬಾರೋಡೊಂದು ಉಲ್ಲೇರು ಅಂಚ 4,000 ಕೊರಿಯಾನ್ ಯಾನ್ ಲಾಸ್ ಡೇ ಕೊರ್ನಿಯಾ ಉಪ್ಪಡ್ ಮಲ್ಲಜ್ಜಿ ಎಡ್ಡೆ ಅವಡು ದೇವೇರು ನಮಕ್ ಎಂಚಾಂಡಲ ಕೊರ್ಪೇರು ಹೆಂಗ್ ಕೊರಿಯ ಗಾಡಿ ಯಾನಿಕ್ 22,000 ರೂಪಾಯಿ ಇಜ್ಜಿಯ ಪಾಪ ಅರೆ ಕೊರ್ದಾತಂಡು ನನ ಯಾನ್ ನಿಕ್ಕು ಕೊರಂಡ ಅರೆಗೆ ಬೇಜಾರವು ಬರ್ಚಿ ಹಾಂ ಹಾಗೆ ತುಗ ಕಾಸಿಡೆ ಕೊರ್ಲಿ ಎಂಕ ಬೇಜಾರ್ಲಜ್ಜಿ ಮಣ್ಣಲಜ್ಜಿ ಗಾಡಿ ಪತಂದ್ ಬಲ್ಲಿ ಮೇರ ಪರ್ಕಟ್ ಗಾಡಿ ಯಾನ್ ಉದ್ದಾರ ಅಪ್ಪನೆ ಮೇರ ಆ ಗಾಡಿಗೆ 4,000 ಬರ್ತಂದು ನಾಯಿಲ ಮುಸುಚ್ಚಿ